ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ನಿಮ್ಮ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲಾರು ಮಾತೆಲ್ಲ ಸೌಖ್ಯನೇ, ನಾನಂತೂ ಮಸ್ತ್ ಸೌಖ್ಯವಲ್ಲ. ಸೊ ಗುಡ್ ಮಾರ್ನಿಂಗ್ ಮಾತೆರೆಲ್ಲ. ಸೊ ಇನ್ನು ಡೇ ಬರ್ತದೆ. ಸೊ ವೆಡ್ನೆಸ್ಡೇ ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಸೊ ಮಸ್ತ್ ದುಂಬು. ಸೊ ಪ್ರೀವಿಯಸ್ ಲಾಗ್ ಪರ ಪಾರ್ತಿತ್ತೆ ಮಸ್ತ್ ಇಷ್ಟ ಆತನ ಬಂದು ಎನ್ನೊಂದಿಲ್ಲ. ಸೊ ಇನ್ನಿ ಕಂಡೆಲ್ಲಕ್ಕದು ಲಾಗ್ನ ಸ್ಟಾರ್ಟ್ ಮಾಡ್ಬೋಗ ಡೈಲಿ ಲಾಗ್ಸ್. ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್. ಬಾಳೆ ಕೋಡೆ ತಿಂಚಿ ಬಂಜಿ ತಿಂಪು ನಿಜ್ಜಿ ಕೋರಿ ಮೀನಿಜ್ಜಿಂದ ಹಿಂಗೆ ಎಂಕಲೆಲ್ಲ ಆಲ್ಮೋಸ್ಟ್ 2-3 ದಿನ ನಡ್ಬೋಕ ವೆಜ್ ಅದ ಅಂಚದು ಏರೆಗಲ್ಲ ನಾಟುಚಿ ಮುಜಿ 4 ದಿನ ಉಂಡು ಎಂಕಲೆಲ್ಲ ವೆಜ್. ಫಸ್ಟ್ ಟೈಮ್ ಈತ ಗ್ಯಾಪ್ ನಾನ್ ವೆಜ್ ಕನ್ನ ಒಂದೆ ದಾದಂದು ಗೊತ್ತಿಚ್ಚಿ. ಸೊ ದುಡ್ಡಿಪ್ಪ ಅಂದಾಗ ಮಾತ್ರ ವೆಜ್ ದಿ ನೋಡಪ್ಪನು, ದುಡ್ಡಿಪ್ಪನಾಗ ಮಾತ್ರ ನಾನ್ ವೆಜ್ ಬರ್ಪು. ಸೊ ಅಂಚ ಇನ್ನಂತ ಬೇಲೆ ಉಂಡು, ಪ್ಯಾಕಿಂಗ್ ಮತ್ತು ಮಲ್ಪನ ಉಂಡು. ಪ್ಯಾಕಿಂಗ್ ಮತ್ತು ಒಡೆ ಪೋಪ ಕೆಲ ಜನ ಗೊತ್ತುಂಡು, ಕೆಲ ಜನ ಗೊತ್ತಿಜ್ಜಾತಿ. ಸೊ ಇನ್ನು ಪೂರ ಅಂಡು ನುಪ್ಪು ಪೂರ ಸಾರು ಪೂರ ರೆಡಿ ಉಂಡು. ಸೊ ಸಿಂಪಲ್ ಬೇಳೆ ಸಾರು ಮಲ್ತು ದೀತ. ಸೊ ಬೇಳೆ ಸಾರು ಯಾವ ಬಂದು ದಪ್ಪಣ್ಣ ಮಾಮಿ ಬಯ್ಯ ಬಂದಾಗ ಕೋರಿ ಕನ್ಪರ್ಗೆ ಜನ ಪೂರೆಲ್ಲ ರೆಡಿ ಉಂಡು. ಜನ ಸಾರ್ಲ ಬೇಪದ್ದೀತೆ ಬೊಕ್ಕ ಮತ್ತದು ಕೈಟ್ ಮಲ್ಪೊಡೊಂದು. ಸೊ ಬಬ್ಲಿ ಬಬ್ಲಿ ಪೂರಾ ಚೆನ್ನಾಗಿರ್ತಾಳೆ, ಪೂರ ಪುಚ್ಚನ್ಗಿರ್ತಾಳೆ. ತೋರ್ತಿಯ ರಾಣಿ ಮಹಾರಾಣಿ. ಕಿನ್ನಿದೆಯೇನದೇ ಕಿನ್ನಿದೆಯೇನ ತುಕ ತುಕ ಐ ಅಗ್ಗಿ ಬನ ಜೋಡಿ నీకు పేరు పాడుజులు బల ఇంక నీకు పేరు వాడవని ఇచ్చుతాడు. కిన్నిదియేనా ఉండ కిన్ని ಏನಾಳ ಮಾಡ್ತಾನು. ಸೊ ಇತ್ತ ಪೂರ ಚೆಲ್ಲದೀತೆ. ಸೊ ಪ್ಯಾಕಿಂಗ್ ಮಲ್ಪೊಡು. ಈ ಬ್ಯಾಗಡ್ ಪ್ಯಾಕಿಂಗ್ ಮಲ್ಪೊಡು ಒಂದಿಲ್ಲ. ಸೊ ಒಡೆ ಪೂಪುನು ಏನಂತ ಪಂತಿಜದ ನಿಗ್ಲಿ. ಸೊ ಪನ್ಪೆ ವೆಯ್ಟ್ ಮಲ್ಪಲೆ. ಸೊ ಈತ ಫಸ್ಟ್ಗೆ ಏನು ಒಡೆ ಪೋಪೆ ಇಂಚಿನ ಬಂದು ಫಸ್ಟ್ ಕ್ಲಾರಿಟಿ ಕೊಡ್ಪೆ. ಕೆಲವು ಜನ ಗೊತ್ತುಂಡು, ಕೆಲವು ಜನ ಗೊತ್ತಿಜ್ಜಿ ಆ ಕಾರಣಕ್ಕೋಸ್ಕರ. ಸೊ ಇತ್ತ ಫಸ್ಟಿಗೆ ಏನು ಪನ್ಪುನು ಏನು ಎನ್ನ ಅಣ್ಣನ ಮದ್ಮೆಗೆ ಪೋಂದಿಲ್ಲ. ಸೊ ಒಂಜಿ ವಾರಡ್ ದುಂಬೆ ಪೋಂದಿಲ್ಲ ದಾಯಕ್ ಪಂಡ ಆಯ್ಗೆ ಮಸ್ತ್ ಹೆಲ್ಪ್ ಬೋಡುಗೆ ಇಂಕಲ್ನ ಬೊಕ್ಕ ಇಂಕಲ್ನ ಫ್ಯಾಮಿಲಿದು ಆಲ್ಮೋಸ್ಟ್ ಏರ್ಲ ಬರೊಂದಿಜ್ಜೇರು ಮದ್ಮೆ ಪನ್ನಾಗ ಮಸ್ತ್ ಜನ ಗೌಜಿ ಅವ್ದು ಮತ್ತು ಇಪ್ಪುಂಡು. ಬಟ್ ಇಂಕಲ್ನ ಫ್ಯಾಮಿಲಿಡು ಆಲ್ಮೋಸ್ಟ್ ಈ ಸರಿ ಜನ ಕುಲ್ಪುರ ಲೆಸ್ ಆಗ್ತೀರು ಪಂಡ ಬೇತೆ ಕಾರಣಕ್ಕೋಸ್ಕರ. ಸೊ ಕೆಲವೊಂದು ಕಾರಣನ ಶೇರ್ ಮಲ್ಪಾರ ಆಪುಂಡು, ಕೆಲವೊಂದು ಕಾರಣನ ಶೇರ್ ಮಲ್ಪನಿಗ್ಲಿರ್ದ ಆಪು ಜಿಂಕ್ ದಯಪಂಡ ಎನ್ನಕ್ಕನ ವಿಚಾರದ ಬಗ್ಗೆ ಬತ್ತಂಡ. ಸೊ ಎನ್ನಕ್ಕ ಸೆಕೆಂಡ್ ಪ್ರೆಗ್ನೆಂಟ್ ಅಂಚದು ಅಲ್ಲಿಗೆ ಡಾಕ್ಟರ್ ಟ್ರಾವೆಲ್ ಮಲ್ಪಲ ಬಲ್ಲಿನ ಪಂತೀರ್ಗೆ ಅಂಚದು ಸ್ಟ್ರಿಕ್ಟ್ ಆದ ಪನ್ಯ ಕಾರಣಕ್ಕೋಸ್ಕರ ಅಕ್ಕ ಬಾವ ಬರೊಂದಿಜ್ಜೇರು. ಬೊಕ್ಕೊಂಜಿ ವಿಚಾರ ಪಂಡ ಮೊರಣಿ ಅತ್ತೆಯ ಮೆಗ್ದಿನ ಬಾಲೆ ತೀರ್ದಿನತ ಮಿಗ್ದಿನ ಮಗಲ್ ತೀರ್ದಿನತ ಅಂಚದು ಆ ಒಂದಿಟ್ಟು ಪೂರ ಬೇಜಾರು ಒಳ್ಳೆಯರು ಅಂಚದು ಬರ್ಪುಜೀರಂದು ಡಿಸೈಡ್ ಆತಂಡ ಅಗಲ್ನ. ಬೊಕ್ಕ ನಮ್ಮ ಅಣ್ಣನ ಸ್ವಂತ ಅಕ್ಕ ಬತ್ತದು ಮದ್ಮೆ ದಿನನೇ ಬರ್ಪೇರು. ಬೊಕ್ಕ ಆಗಲಿ ಪೂರ ಹೋಟೆಲ್ ಬಿಸ್ನೆಸ್ ಮತ್ತು ಇಪ್ಪನ ಕಾರಣಕ್ಕೋಸ್ಕರ ಅಂಗಡಿ ಶಾಪ್ ಹೋಟೆಲ್ ಪೂರ ಇಪ್ಪನ ಕಾರಣಕ್ಕೋಸ್ಕರ ವಾರಡು ದುಂಬೆ ಬದ್ದು ಪೂರ ಕುಲ್ಲಾರ ಅಪ್ಜಿ ಬೊಕ್ಕ ಬ್ಯಾರ ಮತ್ತು ಹಾಳಾಪುಣ ಆ ಕಾರಣಕ್ಕೋಸ್ಕರ ಕೆಲವು ಜನ ಲೆಸ್ ಆತೇರಿ ಮದ್ಮೆಗೆ. ಸೊ ಇತ್ತ ಸದ್ಯದ ಮಟ್ಟಿಗೆ ಫ್ರೀ ಇಪ್ಪನ ಪಂಡಿ ಯಾನೆ ಆತ. ಸೊ ಯಾನೆ ಪೋದು ಪೂರೆಲ್ಲ ಮಲ್ಪೊಡಪ್ಪನು. ಸೊ ಪೂರೆಲ್ಲ ಪಂಡ ಆಲ್ಮೋಸ್ಟ್ ಪೂರ ರೆಡಿ ಆತಂಡ ಅಂಡಲ್ಲ ಪೋದು ಒಂಜಿ ಇಲ್ಲ ಜನ ಅಂದು ಬೋಡತ್ತ ಮದ್ಮೆ ಪನ್ನಾಗ ಅಂಚ ಬೊಕ್ಕ ಬೋರ್ಡ್ಗೆ ಅನ್ನಲ್ಲ ಹೆಲ್ಪ್ ಬೋರ್ಡೊಂದು ಬಂತೆ ಆ ಕಾರಣಕ್ಕೋಸ್ಕರ ಬೋರ್ಡೊಂದಿಲ್ಲ. ಸೊ ಆ್ಯಕ್ಚುಲಿ ನಮ್ಮ ಮೊರಣಿ 29th ಉಂಡತ್ತ 29th ಪೋಡಿತ್ತಂಡು 29th ಪೋದು 30ಗೆ ನಮ್ಮ ಅವ್ಳು ರೀಚ್ ಆವಡಿತ್ತಂಡು. ಬಟ್ ದಾದಂಡು 30 ಮೋಲು ಬೊಕ್ಕ ಡೆತ್ ಅಂಡತ್ತ ಮೋಲ್ನ ಅಂಚದು ನಮ್ಮಕ್ಕ ಪೋರ ಇಜ್ಜಿ. ಸೊ ಈ ಟೈಮ್ ಪೋಪನ ಸರಿ ಎತ್ತು ಬಂದು ಬೊಕ್ಕ ಬುರ್ಚಿ ಪಂದು ಡಿಸೈಡ್ ಅದು ಬಾಲೆ ತೊಟ್ಟಿಲ್ಗಳ ಕ್ಯಾನ್ಸಲ್ ಆಂಡ್ ಬಾಲೆ ತೊಟ್ಟಿಲ್ ಒಂಜಿ ಪ್ರೋಗ್ರಾಮ್ ಇತ್ತಂಡು. ರಡ್ಡು ಪ್ರೋಗ್ರಾಮ್ ಇತ್ತು. ಒಂಜಿ ಅಣ್ಣನ ಮದ್ಮೆ ಬೊಕ್ಕ ಒಂಜಿ ಬಾಲೆ ತೊಟ್ಟಿಲ್ ಮೊರಣಿ 1 ತಾರೀಕಿಗೆ ಇತ್ತೀನಿ ಅಂಡ್ ಇಂಕಲ ಆ ಪ್ರೋಗ್ರಾಮ್ಗೆ ಪೋಯರ ಇಜ್ಜಿ ಮೋಲು ಡೆತ್ ಆತನದ ಅಂಚದು ಬೇಗ ಪೋಪು ಬಿಡ್ಚು ಅಂತ ಲೇಟ್ ಅದು ಪೋಯಿ ಇಂಚಿನ ಪರಿಸ್ಥಿತಿ ನಮ್ಮ ತಿರ್ಕೊನ ಸರಿ ಎತ್ತು ಬಂದು ನಮ್ಮನೆ ಡಿಸೈಡ್ ಅದು ಒಂಚೂರು ಲೇಟ್ ಅದು ಪೋಯಿ ಬಂದು ಡಿಸೈಡ್ ಆಗ್ತೀನಿ. ಸೊ ಅಂಚದಿತ್ತೆ ಎಲ್ಲೆ ಪಂಡ
ಎಲ್ಲ 8 ತಾರೀಕು ಇನ್ನು 4 ತಾರೀಕು. ಸೊ ಈ ವ್ಲಾಗ್ ಎಲ್ಲೇ ಬರ್ಕೊಂಡು ಸೊ ಎಲ್ಲ ನೈಟ್ ಎಂಕುಲು ರಾತ್ರಿ ಪಿದಾಡ್ದೀನಿ ಎಲ್ಲ ಅಮ್ಮಲ. ಸೊ ಎಂಕಲ್ಲ ಇಲ್ಲದಾಗಲು ಎಂಕಲ್ಲ ಇಲ್ಲದಾಗಲ್ಲ ಏನು ಆತನು ಗೊತ್ತುಂಡ. ಸೊ ಇತ್ತ ಭೂಮಿಕಾಗ ಬರ್ತದೆ ಅವೇ ಟೈಮ್ಡ್ ಎಕ್ಸಾಮ್ ಸೆಮ್ ಎಕ್ಸಾಮ್ ಬೈದಂಡು ಅಂಚದು 11ಗೆ ಮದ್ಮೆ 11ಗೆ ಅಲ್ಲಿಗೆ ಎಕ್ಸಾಮ್ ಅಂಚದು 11ಗೆ ನೈಟ್ಗೆ ಎಕ್ಸಾಮ್ ಪೂರ ಆಯ್ಬೊಕ ಪಿದಾಡುವೆ ಅಂತ ಪನೊಂದುಲ್ಲೇರು. ಸೊ ಅಗಲ್ ನಂಗೆ ಕರೆಕ್ಟ್ ಕ್ಲಾರಿಟಿ ಜೀನು ಮಲ್ಪೇರಿ ಇಂಚಿನ ಬಂದು ಸೊ ಬತ್ತಂಡ ಬರ್ಪೇರು ಇಜ್ಜಿಂದ ಇಜ್ಜಿ. ಬಟ್ ಎನ್ನ ಹಸ್ಬೆಂಡ್ ಬತ್ತದು 11ಗೆ ಮದ್ಮೆಂಡ 9ಗೆ ಎನ್ನ ಹಸ್ಬೆಂಡ್ ಬರ್ಪೇರು. ಪಂಡ ಬೇಲೆ ಮತ್ತು ಪುಡ್ದು ಜಾಸ್ತಿ ದಿನ ರಜೆ ಪಾಠ ಹಚ್ಚತ ಆ ಕಾರಣಕ್ಕೋಸ್ಕರ. ಸೊ ಒಂದೇನೊಂದು ಪನೋಡಿತ್ತಂಡು ಪಂಡೆ ನೆಕ್ಸ್ಟ್ ಬತ್ತದು. ಸೊ ಈ ಸ್ಯಾರಿನ ನಾನು ವ್ಯಾರ್ ಮಲ್ಪೊಡೊಂದು ಆ್ಯಕ್ಚುಲಿ ಎನ್ನದಿತ್ತೀನಿ ಮದ್ಮೆಗೆ ದಪ್ಪಂಡ ಸಿಂಪಲ್ ಆದಿಪ್ಪನ್ ಜಾಸ್ತಿ ಜನ ಇಜ್ಜೇರು ಮ್ಯಾರೇಜಿಗೆ ಒಂಜಿ 100-200 ಮೆಂಬರ್ಸ್ ದಾತು ಜನಕ್ಕೂ ಇಪ್ಪನು ಅಂಚದು ಈ ಸ್ಯಾರಿನ ವ್ಯಾರಿ ಮಲ್ಪಗ ಬಂದು ನಾನು ಡಿಸೈಡ್ ಆಯ್ನಿ ಫಸ್ಟ್ಗೆ. ಅಂಚದು ಯಾನು ಎನ್ನದಿತ್ತ ಬಟ್ ಈ ರವಕ್ಕೆ ಏನಂಡು ಟೈಟ್ ಆಂಡು ಬ್ಲೌಸ್ ಪೂರ ಪೊಲ್ಲಾಯಿನ. ಸೊ ಅವೇನು ಪೂರ ಲೂಸ್ ಮಲ್ತಂಡ ಆಪಿದಂಡು ಬಟ್ ವೈಷ್ಣವಕ್ಕ ಬಂಡೇರು ಬೊರ್ಚಿ ಬೇತೆ ಮಲ್ಪುಕ ಬೇತೆ ಸ್ಯಾರಿಗೆ ತೊಂದು ಹಂಚೆ ಇಂಚ ಬಂದು. ಸೊ ಅಂಚದು ಪ್ಲ್ಯಾನ್ ಪೂರ ಚೇಂಜ್ ಆದ ಇತ್ತ ಜಸ್ಟ್ ತೋಚ್ಪಾವೆ ಪೂರ ತೋಚ್ಪಾವ್ಜಿ ಜಸ್ಟ್ ಇಂಚ ತೋಚ್ಪಾವೆ ಬಕ್ಕ ರಿವೀಲ್ ಮಲ್ಪುನ ಎಲ್ಲ ಇಂಚಿ ಮ್ಯಾರೇಜಿಗೆ ರಿವೀಲ್ ಮಾಡ್ತೆ. ಸೊ ಜಸ್ಟ್ ಇಂಚ ತೋಜಿಡು ಪೂರ ಪಿನ್ ಪಡ್ದಿತ್ತೆ ಅಂಚದು ಎಲ್ಲೆಂಜಿಯ ತೋಚ್ಪಾವೆ ನಿಗ್ಲಿಗೆ ಇತ್ತ ಪೂರ ಪ್ಯಾಕಿಂಗ್ ಮಲ್ಪಕ ಒಂದು ಬರ್ತದೆ ಸ್ಯಾರಿ. ಸೊ ಬ್ಲೌಸ್ಲ ಓಲದು ಎತ್ತಿತ್ತೆ ಅವೆಲ್ಲ ಗೆಪ್ಪೊಡಿತ್ತೆ. ಸೊ ಬ್ಲೌಸ್ ಮೂಲೆ ಉಂಡು ಹಾಂ ನೆಕ್ಸ್ಟ್ ಉಂಡು ಬ್ಲೌಸ್ ಅಂತ ಗ್ರ್ಯಾಂಡ್ ಪೊಂದದೇರು. ಸೊ ಅವೆಲ್ಲ ಎಲ್ಲ ಇಂಚ ತೋಚ್ಪಾವೆ. ಸೊ ಸ್ಯಾರಿದು ಒಂದು ಪೂರ ಎನ್ನ ಸೀಕ್ರೆಟ್ ಅವ ಎಲ್ಲೆಂಚಿ ಪೂರ ನಿಕ್ಲಿಗೆ ರಿವೀಲ್. ಸೊ ಅಂಚದು ಇತ್ತ ಎಂಕೊಂದು ಅನ್ಸುನೆ ಏನಾಗುತ್ತುಂಡ. ಸೊ ಮಾತೆ ರೆಡ್ಲ ಗ್ರ್ಯಾಂಡ್ ಯಾನೆ ಆ್ಯಪೇನಂದು ಅನ್ಸೊಂದುಂಡು ಆ ನಮ್ಮನೆ ಉಂಡು ಈ ಸರಿ ಎನ್ನ ಸೀರೆ ಬೊಕ್ಕ ಬ್ಲೌಸು ಅವು ಪೂರ. ಸೊ ಫಸ್ಟಿಗಿತ್ತ ಸ್ಯಾರಿನೂ ಮಾಡೋಂಬೆ ಸ್ಯಾರಿ ಒಂಜಿ ಪಾಡಂಡ ಅವೊಂಜಿ ಸೇಫ್ ಅದು ಅಲ್ಪ ಇಪ್ಪುಂಡು. ನೆಕ್ಸ್ಟ್ ಒರಿದಿನ ಮತ್ತು ಡ್ರೆಸ್ಸಸ್ ಮತ್ತು ಪಾಡೋಡಂದುಲ್ಲ ಎಕ್ಸ್ಟ್ರಾ ಮತ್ತು ಗೆತ್ತೊಂದಿನ ಡ್ರೆಸ್ ಮತ್ತು ಉಂಡು ಅವೇನು ಐತೊಟ್ಟಿಗೆ ಪ್ಲ್ಯಾಕ್ ಮಲ್ಪೊಡಿತ್ತೆ. ಸೊ ಅಂಚಾದ ಸೊ ಫಸ್ಟಿಗಿತ್ತ ಸ್ಯಾರಿನ ಪೂರ ಪಾಡುಂಡೆ. ನೆಕ್ಸ್ಟ್ ಏನಿಗ್ಲಿಕ್ಕೆ ಜ್ಯುವೆಲರ್ಸನ್ನು ತೋಚ್ಪಾವೆ ಜ್ಯುವೆಲರ್ಸನ್ನು ಮತ್ತು ತೋಚ್ಪಾವೆ ಬಟ್ ಒಂದೇ ಪಾಡುವಂತ ಕನ್ಫರ್ಮ್ ಇಚ್ಚಿ ದಯಪಂಡ ಏನಡರ ಮೂಜಿ ಉಂಡು ಒಯ್ಕ್ ಸೆಟ್ ಆಪುಣ ಏನು ಆಪುಣ ಇನ್ನು ಪೂರ ತೂದು ಬೊಕ್ಕ ಎಲ್ಲ ಎಂಚು ಪಾಡೊಮ್ಮೆ. ಸೊ ಫಸ್ಟಿಗೆ ಇನ್ನೇನು ತೋಚ್ಪಾವೆ ನಿಗ್ಲಿ ಸಕ್ಕರೆ ಸೂಪರ್ ತೂಲಿ. ಸೊ ಫ್ರಂಟ್ ಕ್ಯಾಮ್ರಾ ತೋಲಿ ಈ ಜ್ಯುವೆಲರ್ಸ್ ಬರ್ತದೆ ಶೋಕೊಂಡು ಆತ ಲಕ್ಷ್ಮೀದ. ಸೊ ಒಂದು ಬೊಕ್ಕೊಂಜಿ ಬರ್ತದೆ ಲಕ್ಷ್ಮೀದ. ಒಂದು ಬರ್ತದೆ ಲಕ್ಷ್ಮೀದ ಡೇ ಸಕ್ಕದ ಮಸ್ತ್ ಇಷ್ಟ ನಿಂಗೆ. ಸೊ ಒಂದು ಜ್ಯುವೆಲರ್ಸ್ ಪೂರ ಐಕ್ಕೆ ಬಿತ್ತದೊಳ್ಳೆ. ಸೊ ಒಂದು ಸೊ ನಿಗಲ್ ಕೇಳೋಲಿ ದಾದ ಪಂಡ ಒಂದು ಮತ್ತು ನೆತ್ತಲಿಂಗ್ ಕೊರ್ಲೆ ಅಂಚನೆ ಒಂದು ಹೋಳಿಗೆ ತೊಂಡಾರ ಪಲ್ಲೆ ಪೂರ ಕೇನ್ ಬರ್ಕೊಂಡಿದ್ದೀನಿ ಗೊತ್ತುಂಡು. ಸೊ ಒಂದು ಬರ್ತದು ಕಸ್ಟಮೈಸ್ ಮಲ್ತದು ಕೊನ್ಪದೀನಿ ಬೆಂಗಳೂರು ಹುಡ್ದು. ಸೊ ಹೆಂಗೆ ಗೊತ್ತುಜ್ಜಿ ಅಂಚದು ಐ ಆಮ್ ಸಾರಿ ಒಂದು ಬರ್ತದು ಹೆಂಗೆ ವೈಷ್ಣವಕ್ಕ ಕಸ್ಟಮೈಸ್ ಮಲ್ಪದು ಕಣಪಾದಿ ಮುಂಚಿತ್ನ ಒಂದು ಜ್ಯುವೆಲರ್ಸ್ ಅಂಚದು ಒಂದು ಪೂರ ಸಣ್ಣ ಪುಟ್ಟ ಐಟಮ್ ಉಂಡು ಇಲ್ಲ ಪಾಡ್ ನಂಚಿತ್ನ ಕೆಲವೊಂಜಿ ಅವೇನು ಪೂರ ಪ್ಯಾಕ್ ಮಲ್ಪೊಡು ಪಟ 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 ಪಟ. ಜ್ಯುವೆಲರ್ಸ್ ದಾಂಡ ಅಂಚನಿ ಸ್ಯಾರಿದ. ನೆಕ್ಸ್ಟ್ ಕೆಲವೊಂಜಿ ಐಟಮ್ಸ್ ಉಂಡು. ಸೊ ಈ ಟೈಮ್ ಮಾಡಿ ನಾನು ಈ ಟೈಮ್ ನಾನು ವೈಷ್ಣವಕ್ಕಗೆ ಮಸ್ತ್ ಥ್ಯಾಂಕ್ ಯು ಪನ್ನೋಡು.
ದಾಯಪಂಡ ಎಂಕ್ ಸ್ಯಾರಿದಲ ಆಂಡ್ ಜ್ಯುವೆಲರ್ಸ್ದು ಪೂರ ರೆಡಿ ಆದಿತ್ತುಂಡು. ಬಟ್ ಎಂಕ್ ಒಂಜಿ ಪೋಡಿ ಎತ್ತಿಂದ ಅದು ಪಂಡ ಪೂರ ರೆಡಿ ಆಯ್ಬೇಕು ನರಕ ತೋಜಿನ ಪಂಡ ಫೇಸ್ಗೆ ದಾಲ ಪಾಡ ಅಂದ ಅವು ಒಂಜಿ ಎಂಕ್ ಪೋಡಿ ಇತ್ತನ್ ಮಸ್ತ್. ಸೊ ಅಂಚದು ಎಂಕ್ ಫೇಸಸ್ಗೆ ನಡದಾಗಲ್ಲ. ಸೊ ಸ್ಟ್ರೋಕ್ ಕ್ರೀಮ್ ಅಂಚನೆ ಫೌಂಡೇಶನ್ ಒಂದೇನು ಮಾತ ಕನ್ಪದು ಕೊಟ್ಟೇರು ವೈಷ್ಣವಿಕ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಒಂದು ಎನ್ನ ಆಸೆ ಇತ್ತೀನಿ ಪಂಡ ಮಾತ ಪನ್ನೊಂದಿಪ್ಪೆರತ ಪಂಡ ಮೊಬೈಲ್ಡು ಪೂರ ಆಲ್ಮೋಸ್ಟ್ ಇನ್ಸ್ಟಾಗ್ರಾಮ್ ಪೂರ ಒಂದೇ ಹೈಲೈಟ್ ಆಗೊಂದಿಪ್ಪುನು. ಸೊ ಆ ಕಾರಣಕ್ಕೋಸ್ಕರ ಒಂದೇನು ಕನ್ಪದು ಕೊರಿಯರು ಇಂಕಂತೂ ಮಸ್ತ್ ಖುಷಿ. ಈತ ಐಟಮ್ಸ್ ಬತ್ತನಿಟ್ಟು ಓಟ್ಲ ಖುಷಿ ಇಜ್ಜಿ ಒಂದೇಟು ಮಾತ್ರ ಮಸ್ತ್ ಖುಷಿ ಆ್ಯಂಡ್ ಸೊ ನೆಕ್ ಪ್ರೈಸಸ್ ಮತ್ತು ಹೆವಿ ಕಾಸ್ಟ್ಲಿ ಅಪ್ಪ. ಏತು ಕಾಸ್ಟ್ಲಿ ಪಂಡ ಎನ್ನ ಲೈಫ್ ಹೊರಗೆ ನೋಡೋ ಬಂದು ಏನೊಂದಿತ್ತ. ಬಟ್ ಈತ ಬೇಗ ಎನ್ನ ಕೈ ಟಿಂಚೋ ಮುಟ್ಟುವೆ ಬಂದು ನಾನು ಏನೋದಿತ್ತೀಜಿ. ಬಟ್ ಒಂದೊಂದಲೆ ಒಂದೇನು ಬರೋ ತೂನಗನೇ ಒಂದು ಖುಷಿ ಅಪ್ಪ ಪಂಡ ಒಂದೇನು ಮತ್ತು ನಮ್ಮ ಟಿ ವಿಡು ಮತ್ತು ವಾಚ್ ಮಲ್ತಿಪ್ಪುವ. ಸೊ ಒಂದು ಕೈಟ್ ಬತ್ತ ನಂಗೆ ಬಾರಿ ಖುಷಿ ಅಪ್ಪ. ಸ್ಟ್ರೋಕ್ ಕ್ರೀಮ್ ಫೇಸಸ್ ಕನ್ನಡ ಸ್ಟ್ರೋಕ್ ಕ್ರೀಮ್ ಬೊಕ್ಕ ಒಂದು ಫೇಸಸ್ಗೆ ನಡದಕ್ಕಲ್ಲ ಮ್ಯಾಟ್ ಕಾಂಪ್ಯಾಕ್ಟ್ ಪೌಡರ್ ಬೊಕ್ಕ ಒಂದು ಫೇಸಸ್ಗೆ ನಡದಕ್ಕಲ್ಲ ಮ್ಯಾಟ್ ಫೌಂಡೇಶನ್ ಬೊಕ್ಕ ಒಂದು ಫೇಸಸ್ಗೆ ನಡದಕ್ಕಲ್ಲ ಬ್ಲಷ್ ಪಾಡ್ಬಿರತ್ತ ಅವು. ಸೊ ಮಸ್ತ್ ಖುಷಿ ಆ್ಯಂಡ್ ಅವು ಪರಕೋತ್ನ ಬೊಕ್ಕ ಒಂದು ಬರ್ತದ ಸೊಂಟ ಪಟ್ಟಿ ಉಡುಂದಂಡ ಪಾಡೋನಲ್ಲಿ ಒಂದೆಲ್ಲ ಆಪ್ಷನ್ ಉಂಡು. ಸೊ ಒಂಚದು ಒಂದು ಪೂರ ಕೊಡ್ತಿರುತ್ತೆ. ಸೊ ಎಲ್ಲ ಪೂರ ರೆಡಿ ಆತನ ಬ್ಲಷ್ ಒಂದು ಪೂರ ಒಂಜೇಟೆ ಪಾರ್ದಿ ದಿಯೋಡು ಲಿಪ್ಸ್ಟಿಕ್ ಒಂದು ಮತ್ತೆ ಸ್ಟಿಕ್ಕರ್ ಒಂತುಲೆ ಮೆಹಂದಿ ಕನ್ಪೈನಿ ಇಂಕ್ಲಿಗೆ ಪಾಡ್ರನೇ ಗೊತ್ತಾಯಿದೆ ಫಸ್ಟ್ಗೆ ಅವು ಭೂಮಿಕಾ ಟ್ರೈ ಮಲ್ದೀನಿ ಫಸ್ಟ್ಗೆ ಫುಲ್ ಕೈ ಕಿಂಚ ಪಾಡ್ದು ಬುಡಿಯೋಲು ಅವು ತೂನಾಗ ಅವು ಅಂಚಿಂಚ ಅಂಡ್ ಆ್ಯಕ್ಚುಲಿ ಒಂದೇನು ಅಂಚ ಪಾಡ್ನತ್ತು ಒಂದೇನು ಪಾಡ್ನ ಇಂಚ ಪಂಡ ಒಂದು ಎಂಕಲ್ಲ ಸೈಜ್ಗೆ ಕಟ್ ಮಾಡ್ತದ್ದು ಕೈಗೆ ಅಟ್ಯಾಚ್ ಮಾಡ್ತದ್ದು ಬೊ ಕೈ ತಮಿತ್ತು ನಮ್ಮ ಮುಲ್ಗೆ ಆ್ಯಪ್ ಕೊಡ್ತಿರತ್ತ ವೈಟ್ದ ಐಕ್ ನಮ್ಮ ಮೆಹಂದಿನ ಫಿಲ್ ಮಾಡ್ದು ಪೋಪುನ. ಸೊ ಅಂಚ ಒಂದು ಎಂಕ್ಲಿಗೆ ಎಂಚಂದು ಗೊತ್ತಿತ್ತೀಜ ಅಂಡ್ ಸೊ ಬೊಕ್ಕ ಗೊತ್ತಾಂಡ್. ಸೊ ಒಂದು ಎಲ್ಲೆಂಜಿ ಮಸ್ತ್ ಹೆಲ್ಪ್ಫುಲ್ ಆಪುನು ಸುಮಾರು ಈ ತುಂಡು ನನಲ್ಲ. ಸೊ ಈ ಟೈಮ್ ಡ್ಯಾನ ವೈಷ್ಣವಕ್ಕಾಗಿ ಮಸ್ತ್ ಥ್ಯಾಂಕ್ ಯು ಪಂತೆ. ಆಲ್ಮೋಸ್ಟ್ ದಾದ ಪಂಡ ಈ ಸರಿ ದಾಲ ಅಮೌಂಟ್ ಪೂರ ದಾಲ ಜಾಸ್ತಿ ಇತ್ತೀಜ ಅಂಡ್ ದಾಯಪಂಡ ನಾನು ಒಂದು ಮ್ಯಾರೇಜಿಗೆ ಪೂರ ಅವೇನೇ ಸ್ಯಾರಿ ಪೂರ ಪಾಡೋನ್ಗ ಅಂಚನೆ ಜಾಸ್ತಿ ದುಡ್ಡು ಮತ್ತು ಖರ್ಚು ಮಲ್ಪರೆ ದುಡ್ಡುಲ ಇತ್ತೀಜಂಡಿ ಈ ಸರಿ ಅಂಚದು ಬೊಚ್ಚಿ ಇತ್ತನೈತೆ ಮಲ್ಪುಗ ಪಂದ್ಯ ಅಂತ ಡಿಸೈಡ್ ಆಗುತ್ತೆ. ಬಟ್ ಆಲ್ಮೋಸ್ಟ್ ಅರ್ಧಗರ್ಧತ್ತು ಆಲ್ಮೋಸ್ಟ್ ಮಾತೆಲ್ಲ ಆಲ್ಮೋಸ್ಟ್ ಗೆದ್ದು ಕೊಡ್ತೇವೆ ಅಂಚನೆ ಎಂಕ್ ಕೊಡ್ತೇರ. ಸೊ ಮಸ್ತ್ ಖುಷಿ ಅಂಡ್ ಸೊ ಅರೆಗ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಅಂಚನೆ ಒಂದು ಪೂರ ರೆಡಿ ಆತಂಡ. ಸೊ ಏತ್ ಪಾಡೋ ಏನಂದು ಹಿಂಗೆ ಗೊತ್ತಜ್ಜಿ ಮತ್ತೆ ನಾಲೆಜ್ ಬೋರ್ಡ್ ಮೇಕಪ್ ಮಲ್ಪಾರೆ ಎಂಕ್ ಎನ್ನ ಹಸ್ಬೆಂಡಿಗೆ ನ್ಯಾಚುರಲ್ ಅದು ಇಂಚನೆ ಇಪ್ಪುನ ಇಷ್ಟ ಆಪುಂಡು. ಬಟ್ ಓವಾಂಡ ಒಂಜಿ ಫಂಕ್ಷನ್ಗೆ ಪೋಪುನ ಅಂಡ ನಮ್ಮ ಒಂಜಿ ರೆಡಿ ಆಪುನ ಬೋರ್ಡ್ ಆಪುಂಡು ಪಂಡ ಈತ್ ಮತ್ತು ಸ್ಯಾರಿ ಪಾಡ್ದು ಈತ್ ಮತ್ತು ಗ್ರ್ಯಾಂಡ್ ಅನ್ನಗ ಮೋನೆಡ್ ಅಲ್ಲಾಣ ಇಂಚ ತೋಜುಂಡು ಅಂದತ್ತ ನಮಕ್ ನ್ಯಾಚುರಲ್ ಅದೇ ಇಷ್ಟ ಇಪ್ಪು. ಬಟ್ ಅಂಡ ಕೆಲವೊಂಜಿ ಕಾರಣಕ್ಕೋಸ್ಕರ ಮಲ್ಪೊಡೆ ಆಪುಂಡು ಅಂಚದು ಒಂದೇನು ಪೂರ ಇತ್ತ ರೆಡಿ ಮಲ್ದೆ ಒಂದೇನು ಪೂರ ಒಟ್ಟಿಗೆ ಪ್ಯಾಕ್ ಮಲ್ಪೊಡು. ಸೊ ಒಂದು ಲಾತೆ 6 ಒಂಜಿ ಮೆಹಂದಿನ ಬುಕ್ ಮಲ್ಪರ ಪೋದು ಮೂಜಿ ಬಾಕ್ಸ್ ಬತ್ತಂಗೆ ಅಂಚನೆ ಎಂಕ್ಲಿಗೆ ಒಂಜಿ ಬಾಕ್ಸ್ ಕೊರಿಯರು. ಬಟ್ ಇನ್ನೇನು ಪೂರ ಪತ್ತೊಪ್ಪು ಮುಡ್ಚಿ ಪೊಕ್ಕಡೆ ದಿನ ಆಪುಂಡು ಅಂಚದು ನೆಟ್ಟು ಒಂಜಿ ಮೂಜಿ ಪತ್ತೊಪ್ಪು ನೀರಿಗೆ ಅಂಡಲ್ಲ ಬೋಡ ಅಂಡ ಅಲ್ಪ ಮೂಜಿ ಪತ್ತೊಪ್ಪು ಪೋಪೆ ಬೊಕ್ಕವರಿಗೆ ದಿನ ಮೂಲೆ ಇಪ್ಪಡ. ಬೊಕ್ಕ ಪೂರ ಆಲ್ಮೋಸ್ಟ್ ರೆಡಿ ಜ್ಯುವೆಲರ್ಸ್ ಸ್ಯಾರಿ ಬೊಕ್ಕ ಎಕ್ಸ್ಟ್ರಾ ದಾಲ ಪತ್ತೊಂದೊಂದು ಇಜ್ಜಿ ಬೊಕ್ಕೊಂದು ಸ್ಯಾರಿ ಪತ್ತೊಂದು ಗಂಧ ಆಪಿನಿ ಇಂಕ ಇನೇ ಕಂಡಲ ಬೋಡ ಅಂಡ ಪಂದು. ಬಟ್ ಪೊಕ್ಕಡೆ ದಿನ ದಾಪ ತುಂಬ ನೀರಿಂದ ಆತಡ ಆ್ಯಂಡ್ ಆಲ್ಸೋ ಆಗಿತ್ತೈನಿ ಒಂಜಿ ಪೇಟಲ ಕನೋಡಿಗೆ ಸ್ವಲ್ಪ ಪೇಟ ತಿಕ್ಕೊಂದಿಜ್ಜಿಗೆ ಆಗ ಅಂಚದು ಪೇಟ ಕನೋಡ್ರ ಉಂಡು. ಸೊ ಅವಳ ಪಂತೆ ಎಂಕ್ ಪತಲ ಬಂದು ಸೊ ಮಧ್ಯಮ ಬೊಕ್ಕ ಪೋಡು ಐತ ಒಂಜಿ ಬೇಲೆ ಉಂಡು ಎಂಕಿನಿ.
ಸೊ ಏನು ಬೇಗ ಬೇಗ ಪ್ಯಾಕ್ ಮಾಡ್ತೊಂಬೆ ಓಕೆನಾ. ಓ ಇಂಚೆ ಇತ್ತಂಡ ಇನ್ನಿತ ಲಾಗ್ ನಿಗ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಸೊ ಪ್ಯಾಕಿಂಗ್ ಲಾಗ್ ಜಸ್ಟ್ ಒಂದು ಪ್ಯಾಕಿಂಗ್ ಲಾಗ್ ಆತೆ. ಸೊ ನಿಗ್ಲಿಗ್ಲ ಒಂತೆ ಇನ್ಫಾರ್ಮೇಷನ್ ಕೊಡಿಡ ನಿಗ್ಲಿಗ್ಲ ಒಂಜಿ ಬೇತ ವೆಡ್ಡಿಂಗ್ ಪೋಡುಂದಂಡ ಅಥವಾ ಈನಾಂಡಲ ಒಂಜಿ ಕಾರ್ಯಕ್ರಮ ಇತ್ತಂಡ ನಿಗ್ಲಿಗ್ಲ ಹೆಲ್ಪ್ಫುಲ್ ಆಪುಂಡು ಏನ ಮತ್ತೆ ಗೆತ್ತನೋಡು ಪಂದ್ ಕಾರಣಗೋಸ್ಕರ ಶೇರ್ ಮಲ್ತಿನತೆ. ಜಾಸ್ತಿದೆಲ್ಲ ಶೇರ್ ಮಲ್ದಿಜಿ ಬಟ್ ಒಂದೊಂದು ಶೇರ್ ಮಲ್ತೆ. ಬಟ್ ನಿಗ್ಲಿಗೆ ಫುಲ್ ಅದೆಲ್ಲ ಮ್ಯಾರೇಜ್ ಇದೆ ದಿನ ನಿಗ್ಲಿಗೆ ಏನ ಮತ್ತು ಪಾಡೊಂದೆ ಮ್ಯಾರೇಜ್ ಆಯ್ಬುಕ ನಿಗ್ಲಿಗೆ ಶೇರ್ ಮಲ್ಪೆ ಖಂಡಿತ. ಬಟ್ ಇತ್ತೆ ನಿಂಕೊಂದೆ ಬೇಲೆ ಉಂಡು ಮತ್ತು ಪ್ಯಾಕಿಂಗ್ ಮತ್ತು ಆರುಂಡು. ಸೊ ಇಲ್ಲೆತ ನಿಗ್ಲಿಗೆ ಇನ್ಫಾರ್ಮೇಷನ್ ಬೋಡುಂದಾಂಡ ಯಾನ ಅಡಕಿಂದು ಖಂಡಿತ ಪನ್ಪೆ. ಸೊ ಮಸ್ತ್ ಶೋಕ್ ಇತ್ತು ಎಂಕಲ ಮಸ್ತ್ ಇಷ್ಟ ಆದ ಲಕ್ಷ್ಮೀದ ಪೆಂಡೆಂಟ್ ಮತ್ತದು. ಸೊ ಇದರ ಬಗ್ಗೆ ನಿಗ್ಲಿಗೆ ಇನ್ಫಾರ್ಮೇಷನ್ ಕೊಟ್ಟು ಬೋಡುಂದಾಂಡ ಕಮೆಂಟೆಡ್ ಪನ್ಲೆ. ಸೊ ಅಂಚದು. ಸೊ ಈ ವ್ಲಾಗ್ ಏನಿದೆ ಎಂಡ್ ಮಲ್ಪ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಆ್ಯಂಡ್ ಟೇಕ್ ಕೇರ್. ಬಾಯ್ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್ ಬಾಯ್.